ಇತ್ತೆಂಕುಲು ಮಹಾಬಲಿಪುರಂದ ಕೆಲವು ಜಾಗ ತೂಯರ ಇದರೊಂದಿಲ್ಲ ಎನ್ನ ಮಸ್ತ್ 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 ಫೇವ್ರೇಟ್ ಜಾಗ ಬಲಿಪುರ ಬರ್ಕ ಎಸ್ ಮ್ಯಾಪ್ ಆಡ್ದು ಜಾಗ ಅಂತೆ ನಮ್ಮ ದುಂಬು ಬನ್ನಗ ಆ ಸೈಡ್ ರೂಟ್ ಬರುವಂತದ್ದು ಎನ್ನ ಮಸ್ತ್ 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 ಪಂಡ ಮಸ್ತ್ ಇಷ್ಟದ ಜಾಗ ಮತ್ತೆ ಮಸ್ತ್ ಸುಮಾರು ವರ್ಷದ್ದು ಬೊಕ್ಕತ್ತು ಓದಿಲ್ಲ ಸೋ ಹ್ಯಾಪಿ ನೆತ್ತಪ್ಪದರ ಫೈರ ತಾಸನ್ ಪೋದು ಬರ್ಕ ರಪ್ಪ ಇಡೆಗೆಲ್ಲ ಕಾಂಡೆ ಪೂಕಂದಿನದಿತ್ತ ಅಂಡ ಇತ್ತೆ ಬಯ್ಯಪ್ಪನ ಅಂತ ದುಂಬುಕ್ಲ ಅಂತ ಎಡ್ಡೆ ಹಾಕೊಂಡು ಬಾಲೆ ಇಟ್ರ ಅದಕ್ಕೋಸ್ಕರ ಇತ್ತೆ ಪೋದಿಲ್ಲ. ಈ ಜಾಗಗ್ ಪಂಚರಥ ಪನ್ಪೆರ್ ಕಡಲ್ದ ಬರಿಟ್ ಈ ಜಾಗ ಉಪ್ಪುನು ಇಂದು ಏಕಶಿಲಾ ದೇವಾಲಯ ಪನ್ಪತೆ ಅಂಚ ನೆತ್ತ ಸ್ಟ್ರಕ್ಚರ್ ಪೂರ ರಥತಂಚ ಉಪ್ಪು ನಿರ್ದಾದ್ರ ನೆಕ್ ಪಂಚರಥ ಪಂದು ಪನ್ಪೆರ್. ಈ 5 ರಥಗ್ ಒಂದೊಂಜಿ ಪುದರ್ ಕೊಡ್ತೆರ್. ಅರ್ಜುನ, ದ್ರೌಪದಿ, ಭೀಮ, ಧರ್ಮರಾಜ, ನಕುಲ ಸಹದೇವ. ಇಂದು ದ್ರೌಪದಿ ರಥ. ಈ ರಥಟ್ ನಮ್ಮ ದುರ್ಗಾದೇವಿನ ಮೂರ್ತಿನ ತೂವೊಲಿ. ದ್ರೌಪದಿ ರಥದ ಕೈತಲ್ಡೆ ಅರ್ಜುನ ರಥ ಉಂಡು. ಅರ್ಜುನ ರಥ ತುಲೈಡ್ ಶಿವದೇವರ್ನ ಮೂರ್ತಿ ಉಂಡು. ಆಂಡ ನೆಕ್ಕಲ ಮಹಾಭಾರತಗ್ಲ ದಾಲ ಸಂಬಂಧ ಇಜ್ಜಿಂದು ಪನ್ಪೆರ್. ಈ ರಥ ಸುಮಾರು 6ನೇ ಶತಮಾನಡ್ ಪಲ್ಲವೆರ್ನ ರಾಜೆ ಮಹೇಂದ್ರವರ್ಮ ಅಂಚನೆ ಅರ್ನ ಮಗನಕುಲು ನರಸಿಂಹವರ್ಮ ಅಕಲ ಕಾಲಡ್ ಮಲ್ತದಿನ. ಇಂದು ಭೀಮರಥ. ಈ ರಥ ಮಸ್ತ್ ಉದ್ದ ಬೊಕ ಅಗಲ ಆದುಪ್ಪುಂಡು. ನೆಟ್ ಮಹಾವಿಷ್ಣುನ ಮೂರ್ತಿ ಉಪ್ಪುಂಡು. ನಕುಲ ಸಹದೇವ ರಥ ಇಂದು ಇಂದ್ರದೇವರಿಗಂದು ಪನ್ಪೆರ್. ಇಂದು ಧರ್ಮರಾಜ ರಥ. ಮುಲ್ಪ ಉಪ್ಪುನ 5 ರಥಟ್ ಮಸ್ತ್ ಎತ್ತರ ಉಪ್ಪುನ ರಥ ಪಂಡ ಧರ್ಮರಾಜ ರಥ. ಇಂದು ಭೀಮರಥ ತೊಲೈಡ್ ತುಲೆ ಏತ್ ಶೋಕುಂಡು ಬಂದೆ ಒಂದು ನಮ್ಮ ವೀಡಿಯೋಗ್ ತೂಪುನಿಕ್ಲ ಅಲ್ಪ ಡೈರೆಕ್ಟ್ ಆದುಬೋದು ನಮ್ಮ ಐನು ಫೀಲ್ ಮನ್ಪುನಿಕ್ಲ ಮಸ್ತ್ ಡಿಫ್ರೆನ್ಸ್ ಉಪ್ಪುಂಡು. ಈ ದುಂಬುದ ಜಾಗಲೆನ್ ಪೂರ ಐನು ತೂನಗ ಮನಸ್ಸಿಗೆ ಮಸ್ತ್ ಖುಷಿ ಆಪುಂಡು. ಪಂಡ ಅಲ್ಪದ ಕೆತ್ತನೆ ಪೂರ ವಾ ರೀತಿ ಉಂಡು. ಐನು ಇತ್ತದ ಕಲರ್ ನಮಕ್ ಐನು ಪೂರ ತೂಯರ ಸಾಧ್ಯಜ್ಜಿ ಆತು ಶೋಕು ಉಪ್ಪುಂಡು. ಮೆಲ್ಲ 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 ಮೆಲ್ಲೆ ಹಾಯ್ ಬಾಬು ಎಂಟ್ಲೆ ಬರಡು ಕೂಡ ಪಿರವಿ ದಾದಿ ಜಜ just start beginning stage. ತೂಲೆ ಇಂದು ಧರ್ಮರಾಜ ರಥ ಏತ್ ಶೋಕುಂಡು ತೂಲೆ ಮುಲ್ಪ ಉಪ್ಪುನೆಟವೇ 5 ರಥಟೊಂದು ಎತ್ತರ ಉಂಡು. ಅಣ್ಣ ಪೂರಲ ಒಂದೊಂಜಿ ರೀತಿಡು ಬಾರಿ ಪೊರ್ಲು ತೋಜುವ ಮಾತ್ರ ರಥಲು. ಇತಿಹಾಸದ ಪ್ರಕಾರ ಮುಲ್ಪ ಒರಲ್ಲ ಪೂಜೆ ಪುರ ಆತಿಜಿಗೆ ಪಂಡ ಮುಲ್ಪದ ಬೇಲೆ ಕಂಪ್ಲೀಟ್ ಎಂಡ್ ಆ ಒಂದು ಬರ್ರೆ ಅನ್ನಗ ನರಸಿಂಹರಾಜರು ತೀರುವೆರು ಅಂಚಾದ ಬೊಕ್ಕ ಈ ಜಾಗ ಇಂದು ಇಂಚೆನೆ ಉಪ್ಪುಂಡು. ಇತ್ತನೆ ಈತು ಪೊರ್ಲು ಉಪ್ಪುನ ಜಾಗ ಈ ಬೇಲೆ ಪೂರ ಕಂಪ್ಲೀಟ್ ಆದಿತ್ತುದುಂಡ ಪನ್ಪುನನೆ ಬುರ್ಚಿ ಅಂಚ ಇತ್ತದು ಗ್ಯಾನ್ ಎಂಚೆತ್ತುಂಡೆ ಎಡೆ ಎತ್ತುಂಡೆ ಎಲ್ಲಿ ಒಪ್ಪುನಗ ಗ್ಯಾನ್ ಎಲ್ಲಿ ಒಪ್ಪುನಗ ಬತ್ತಿತ್ತೆ ಒಂಜಿ ಸುಮಾರು ಒಂಜರ ವರ್ಷ ಒಪ್ಪುನಗ ಇತ್ತೆ ಅವೇ ಜಾಗಡ್ ಗ್ಯಾನ್ನ ಸೇಮ್ ಫೋಟೋ ಬಾಬು ಎಂಚಿತ್ತುನು ಅಮ್ಮನ ಫೇವ್ರೇಟ್ ಪ್ಲೇಸ್ ಸೂಪರೇ ಸೂಪರ್ ಹಾಂ ಬಿಸ್ಕಿಟ್ ಬಡಿ ಬಿಸ್ಕಿಟ್ ಹಾಂ ಓಕೆ ಗ್ಯಾನ್ ವೇಸ ಕಟ್ಟ ಅಂದಲ್ಲೇ ನನಗೆ ಗ್ಯಾನ್ ಸ್ಪೆಕ್ಸ್ ಕೊಡ್ದು ನನ್ನ ಫೇವ್ರೇಟ್ ಜಾಗ ಪೂರ ತುಯ್ಯರತ್ತೆ ಮಸ್ತ್ ಖುಷಿ ಆವನುಂಡು ಎತ್ತು ಪಂಡೆ ಎತ್ತು ಪಂಡ್ರೆ ಅಪ್ಪ ಜೊತೆ ಗ್ಯಾನ್ ಆತು ಖುಷಿ ಆವನುಂಡು ಅಂಚಂಪಾಕಿ ಬಲಿ ಒಬ್ಬೋ ಬಲಿ ಜಜ ಆಮಿಟ್ ಹಾಕಲೇ ಜಂಪು ಏಕಮಿಟ್ ಕಾದಿ ಉಚ್ಚಿದ ಆಮಿಟ್
ಆಮೇಲೆ ಬರ್ತೀನಿ ನಾನು. అబ్బా ఇది 5 ఉండదు. 1 2 3 4 ಅವು ನಕುಲ ಸಹದೇವ ಆಮೇಲೆ ಉಂಟು ಎತ್ತ ಹಿಂಗಳು ಮಿತ್ತು ಪಾರ್ಕೊಂಡು ಇಂಚಿದ ಸೈಡಿಗೆ ಬತ್ತ ಈ ಸೈಡ್ ಹಿಡ್ದು ವ್ಯೂ ಇರ್ತದೆ ಶೋಕೊಂಡು. ಮುಲ್ಪ ಪೂರ ತುದು ತಪ್ಪಿದಾಯಿ ಪೋಂದಿಲ್ಲ. ಮಹಾಬಲಿಪುರಂ ಒಂದು ಪುದರ್ ಯುನೆಸ್ಕೋಡ್ ರೆಕಾರ್ಡ್ ಅಂತಂದು ಪಂಡ ಒಂದೊಂಜಿ ಪುರಾತನ ಒಂಜಿ ಜಾಗ ಆ್ಯಕ್ಚುಲಿ ಫೈರತ ಒಂದು ಬಾರಿ ಫೇಮಸ್ ಒಂಜೇ ಕಲ್ಲಡ ಎಂಚ ಅವೇನು ಕೆತ್ತಿದೇರು ಲೈಕ್ ಡಿಫ್ರೆಂಟ್ ಪುದರ್ ದಿತ್ತೇರು ಭೀಮ ಅರ್ಜುನ ದ್ರೌಪದಿ ನಕುಲ ಸಹದೇವ ಮಹಾಭಾರತದ ಬರ್ಪನಂಚಿನ ಕ್ಯಾರೆಕ್ಟರ್ದ ಪುದರ್ ದೀಪೇರು ತೂಲೆಟ್ಟು ಎತ್ತು ಶೋಕೊಂಡು ಎನ್ನ ಗ್ಯಾನ್ ವಿಯಾಂಡ ಪಂಡೆ ಬಚ್ಚನತ್ತೆ ಬಾಜಲ್ ಬರ್ಕಂದತ್ತ ಐಸ್ ಕ್ರೀಮ್ ತಿನ್ಕಂದು ನೋಡೋದು ಕೊರ್ಪುನು ಅತಗ್ಯಾನ ಲಾಭ ಐಡಿಯಾ വേണ്ട വേണ്ട ഞാൻ ಇತ್ತ ಮಹಾಬಲಿಪುರಂ ಮಾರ್ಕೆಟಿಗೆ ಹೋದಲ್ಲ ಬಲೆ ಅಲ್ಪ ಮಸ್ತ್ ನಮ್ಮ ಎಕ್ಸಿಬಿಷನ್ ಎಂಚ ಬರ್ಕೊಂಡು ಬೇತೆ ಬೇತೆ ಐಟಮ್ಸ್ ಕಲ್ಲಡು ಮಂತು ದಿನ ಪೂರ ಕೆಲವೊಂಜಿ ಈ ನಮ್ಮ ಶೋಕೇಸ್ ದೀಪು ನಂಚಿನ ಐಟಮ್ಸ್ ಮಸ್ತ್ ಉಪ್ಪುಂಡು ತೀರ ಖುಷಿ ಆಗ್ಕೊಂಡು ಬಲೆ ಕೂದು ಬಲೆ ಎಲ್ಲ ಆದರೆ ಕ್ವಾಲಿಟಿ ಕಡಿದಕ್ಕೆ ನೋಡು. ಹೌದಾ ತಗೊಂತೀಯಾ? ಇದು ತುಲೆಗೆ ಶೋಕು ಹೌದು ತುಲೆಗೆ ಬಾಲ ತುಲೆಗೆ ಕೆಂಪುದಾಗ ರೆಡ್ ಕಲರ್ ಅಷ್ಟು ತೀರ ಖುಷಿ ಆಗ್ತದೆ. ನೇ ಮುಕ್ಕಲ್ಲ ವಿಲೇಜ್ ಕುಕಿಂಗ್ ದಕ್ಕಲ್ಲ ಅಂದು ವಿಲೇಜ್ ಕುಕಿಂಗ್ ಇಡಕೊಳ್ಳಿ. ಮಂಗಳಕರಮ್ಮ ಮಂಜರ ಇಂದು ಶೋಕುಂಡದೆ ಜ್ಞಾನ ನಿಂತಿಲ್ಲ ಇದು ಕಪ್ಪು ಕಲ್ಲದ ಶೋಕು ಉಚ್ಚುಂಜಾನೆ ಒಂದು ಬುಚ್ಚಾಯ್ತು ಏನು ಏನು ಅಲ್ಲಿ ಓಂ ಜೋಜ ಫೈರ್ ತಾಸ್ಬೊಕ್ಕ ಮುಲ್ಪ ಮಾರ್ಕೆಟ್ ಪೂರ ತುದಾಂಡು ಗಂಟೆ ಆಜಿ ಪತ್ತ ಒಂದು ಬರ್ತಂಡ ಇತ್ತ ಮ್ಯೂಸಿಯಮ್ 8 ಗಂಟೆ ಕ್ಲೋಸ್ ಆಪುನ 7 ಗಂಟೆದ ಲೈಡ್ ಟಿಕೆಟ್ ದತ್ತೊಂದು ಉಲಾಯ್ ಪೋಡಿಗೆ ಸುಮಾರು ಒಂಜರ ಗಂಟೆ ಉಲಾಯ ತೂಪಿನ ಪೂರ ಉಂಡು ಪಂಡರು ಸೊ ಇತ್ತ ಅಡೆಗೆ ಪೋಂದಿಲ್ಲ ಮುಲ್ಪರ್ದು